ಹರೇ ಕೃಷ್ಣ. ಎನ್ನ ತುಳು ಚಾವಡಿದ ಮಾತ ವೈಷ್ಣವ ಭಕ್ತರಿಗೆನ್ನ ಉಡಲ್ ಜಿಂಜಿದ ಸುರ್ಮಿಲು ಅಂಚಿನ ಎನ್ನ ಗುರುರಾಜ್ ಪ್ರಭುಗ್ಲ. ಹರೇ ಕೃಷ್ಣ. ಯಾನು ಶಶಿಡಿ ಭಂಡಾರಿ ಬಂದು ಯಾನೊಂಜಿ ಮೂಜಿ ವರ್ಷದಿಂಚಿ ತುಳು ಭಗವದ್ಗೀತೆ ಕ್ಲಾಸನ್ ಕೇನೊಂದಿಲ್ಲ. ಮಸ್ತ್ ಖುಷಿ ಆಪುಂಡು ಭಗವದ್ಗೀತೆ ಗ್ರಂಥದ ಬಗೆಟ್ ದಯಪಂಡ ಭಗವದ್ಗೀತೆಯನ್ನು ನಮ್ಮ ತೆರೀಂಡ ನಮ್ಮ ಜೀವನನೇ ನಮ್ಮ ಬದಲಾವಣೆ ಆಪುಂಡು. ನಮ್ಮ ಇಟ್ಟು ಜೀವನನು ಎಂಚನ ಮಂದು ಮನ್ಪೊಲಿ ಏತು ಕಷ್ಟ ಬತ್ತಂಡ ಏತು ಸುಕ್ಕೊಟ್ಟು ಇತ್ತನ ನಮ್ಮ ಐಟ್ ಎಂಚ ಬದಲಾವಣೆ ಮನ್ಪೊಲಿ ಪಂದು ಆ ಭಗವದ್ಗೀತೆ ಗ್ರಂಥ ನಂಗೆ ತೆರಿದು ಕೊರ್ಪುಂಡು. ಅಂಚೆನೆ ಎಂಕ್ಲನ ಒಂಜಿ ಗುರುರಾಜ್ ಪ್ರಭು ಉಳ್ಳೇರು ತುಳು ಚಾವಡಿದ ಪ್ರಭು ಆರು ಮಸ್ತ್ ಎಂಕ್ಲೆಗ್ ಮಸ್ತ್ ಬಗೆಟ್ ಎಂಕ್ಲೆಗ್ ಆರು ತೆರಿಪೊಂದುಲ್ಲೇರು. ಅಂಚೆನೆ ಎಂಕ್ಲೇನು ಆರಿತ್ತ ಆರು ದುಂಬು ಮೂಲೆ ಇತ್ತೆರಿತ್ತ ಮಾಯಾಪುರಟು ಉಳ್ಳೇರು ದೇವೆರರೇನು ನರಸಿಂಹ ದೇವೆರರೇನು ಪುಗಿಲ್ಡು ಪಾರ್ದು ಲೆತ್ತೊಂದು ಪೋತೇರು ಮಾಯಾಪುರ. ಪಾಪ ಮಸ್ತ್ ಬಂಗ ಬೈದಿರಾರು ಈತ್ ಜನಕ್ಕೆ ಪ್ರಚಾರ ಮಂತದು ಈತ್ ಜನ ಮನ್ಪೊಡಾಂಡ. ಅಂಚೆ ತಾರು ಮಾಯಾಪುರ ಪೋದು ಎಂಕ್ಲನ ಈತ್ ತುಳು ಚಾವಡಿದ ವೈಷ್ಣವ ಭಕ್ತರು ಮಾತಿರ್ಲ 4 ಗಂಟೆ ಲಕ್ಕದು ಆರತಿ ತೂದು ಮಂಗಳಾರತಿ ತೂದು ರಾಧಾ ಮಾಧವನ ನರಸಿಂಹದೇವಿಯರ್ನ ಚೈತನ್ಯ ಪ್ರಭುನ ತುಳಸಿ ಮಾರಾಣಿನ ಎಂಕ್ಲೆಗಾರಂಜಿ ಎಂಕ್ಲದ ಪಂಡದು ಆರು ಪಂಡಿಲಕ್ಕನೆ ಎಂಕುಲು ಈ ತುಳು ಚಾವಡಿ ನಡ್ತೊಂದುಲ್ಲ. ಅಂಚೆನೆ ಮಸ್ತ್ ಖುಷಿ ಆಪುಂಡು ಕಾಣೆಲಕ್ಕದು ಮಂಗಳಾರತಿ ತುಂಡ ಕಾಣೆಲಕ್ಕದೊಂಜಿ ದೇವರನ್ನ ಆರತಿ ತುಂಡ ಕತ್ತಲೆ ಮುಟ ಅವೇ ನಮ್ಮ ಮನಸ್ಸುಡುಪ್ಪುಂಡು. ಅಂಚ ಮಸ್ತ್ ಖುಷಿ ಆಪುಂಡು ತುಳು ಚಾವಡಿದ ಬಗ್ಗೆ. ಮಸ್ತ್ ಡಿವೋಟಿ ಇರ್ಲೇರು ಮಸ್ತ್ ವೈಷ್ಣವಿ ಭಕ್ತಿರ್ ಪೂರಿರ್ಲ ಆತ್ ಬೇಗ ಲಕ್ಕದು ಈತ್ ಜನ ಕುಲ್ಲೋಡಾಂಡ ಅವು ದೇವೇರ್ನ ಮಹಿಮೆ ನಮ ಅವೇನು ಪಂದು ಪ್ರೇಜನೇಜಿ. ಅಂಚೆ ಎಂಕ್ಲ ಮಸ್ತ್ ಖುಷಿ ಆಯ್ತು ಈ ಭಗವದ್ಗೀತೆ ತುಳುಟ್ ಕೇಂದು ಜೀವನನೇ ಬದಲಾವಣೆ ಆತನು. ಅಂಚೆನ ಎಂಕ್ಲು ಮಾತಲು ಚುಳುದಾವಡಿದ ಡಿವೋಟಿಲು ಪ್ರಭು ಪಂಡಿಲಕ್ಕನ ಏಕಾದಶಿ ಪತ್ತದು ದ್ವಾದಶಿ ಪತ್ತದು ಪೂರೆರ್ಲ ಆರು ಪಂಡಿನ ಮಾರ್ಗಡೆ ಎಂಕ್ಲು ಅವೇನು ಅನುಸರಿಸೊಂದಿಲ್ಲ. ಆ ಏಕಾದಶಿಗೆ ಮಸ್ತ್ ಜನ ಇತ್ತ ಉಪವಾಸ ಪತ್ತೊಂದುಲ್ಲೇರು. ಅಂಚೆನೆ ಮನದಾನಿ ದ್ವಾದಶಿದನ್ಸ ದೇವರಿಗೆ ಪ್ರಸಾದ ದೀದು ಬರಿತಕ್ಲೇನ್ ಪುರಂತ ಜನಕ್ಲೇನ್ ಲೆತ್ತದು ಅಕ್ಲೆಲ್ಲ ಕೊರ್ದು ಅಕ್ಕುಲಿತ್ತೆ ಎಂಕ್ಲು ಮಾತ ಆ ಬಗೆಟ್ ಸಂತೋಷಡು ಇಲ್ಲ. ಅಂಚೆ ಎಂಕ್ಲಿಗೆ ಈ ಭಗವದ್ಗೀತೆ ಕ್ಲಾಸ್ ಕೇಂದ್ರ ಮಸ್ತ್ ಮಸ್ತ್ ಖುಷಿ ಮಸ್ತ್ ಎಂಕ್ಲನ ಪ್ರಭು ಗುರುರಾಜ್ ಪ್ರಭು ನೆಕ್ಕುಗೋಸ್ಕರ ಆರ್ಲ ಮಸ್ತ್ ಬಂಗ ಬರ್ಪೇರು ಜನಕ್ಲೆ ಡಿವೋಟಿನಕ್ಲೆಗೆ ಅಕ್ಲೆ ಮಸ್ತ್ ಪ್ರಚಾರ ಮಂತದು ಎಂಕ್ಲೇನೊಂಜಿ ಲೈನ್ ಕಂತಿನೇ ಎಂಕ್ಲನ ಪ್ರಭು ಎಂಕ್ಲ ಜೀವನಡು ವಾ ಕಷ್ಟ ಬತ್ತುಳ್ಳ ನನ ಈ ಭಗವದ್ಗೀತೆ ಪಂಪಿನ ಗ್ರಂಥನು ಎಂಕುಲು ಪ್ರಭುನ ಮೂಲಕ ತೆರಿದು ಒಂಚೂರು ಜೀವನಡು ಎಂಕುಲು ಮಸ್ತ್ ಬದಲಾವಣೆ ಅಂತ. ಅಂಚಿನ ನನಲ ಎಂಕುಲು ನೆತ್ತ ಬಗ್ಗೆ ಕೆನೊಂದುಪ್ಪುವ ಅಂಚ ಮಸ್ತ್ ಖುಷಿ ದಯಪಂಡ ಎಂಕ್ಲೆ ದುಂಬು ಮಾತ ಇಂದು ಗೊತ್ತು ಜಾಂಡು ಇಂಚ ಮಾತ ಉಂಡ ನೆಟ್ಟುಂದು ಇತ್ತ ಎಂಕ್ಲೆಗ್ ಆತ್ಮ ಬೇತೆ ಶರೀರ ಬೇತೆ ಪನ್ಪುನ ಒಂಜಿ ಎಂಕ್ಲೆಗ್ ಮಸ್ತ್ ಗೊತ್ತಾಂಡು. ಶರೀರಿಗೆ ಬೇನೆ ಆಂಡ ಎಂಕ್ಲೆ ದಾಲ ಬೇಜಾರಾಪುಜಿ ಪಾಡವು ಶರೀರ ತಾಂಡು. ಅಂಚ ಎಂಕ್ಲ ಪ್ರಭು ಎಂಕ್ಲೆ ತೆರಿಪದು ಕೊಡ್ತೇರು. ಅದೆಕ್ಲ ದೇವೇರು ನನಲ ಆರೋಗ್ಯ ಕರಡು ಬಂದ ಎಂಕುಲು ಮಾತ ಡಿವೋಟಿಲ್ ಅರೆಗ್ ಮಸ್ತ್ ಅರೆಗ್ ನಟ್ಟೊಂದುಲ್ಲ. ಹರೇ ಕೃಷ್ಣ.